ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ ಆತನ ಗಾಬಲ ತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿಯೇ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಕಾಮಿಡಿ. ಶಾಸ್ತ್ರವು ಶ್ರೀ ಭೂತಾನಾಥೇಶ್ವರ ದೇವಲ್ಯ ಬೊಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಕೂಡಾಟೋಡು ನಡಪುಂಚಿತ್ತಿನ ಲೇಸು ಬಲೆ ತಿಳಿಪಾಲೆ ಈ ಲೇಸಿದ ಪ್ರಮುಖ ಪ್ರಾಯೋಜಕರಾದ ಸಾಗರ ಕೊರೊಂದಲೇರು ಕೇನ್ ಪ್ರಾಪರ್ಟೀಸ್ ಓಡಿಪುಡು ಪುಂಚಿನ ಕೇನ್ ಪ್ರಾಪರ್ಟೀಸ್ ಆಗಲ್ಲ ಸೆರನಿಟಿ ಬೊಕ ನಿಲಯ ಪನ್ಬಿನ ರಡ್ಡು ಯೋಜನದ ಊರು ಟೊಕಲು ಮಲ್ಲ ಸಾಕಾರನು ಜನಕಲೆ ಕೊರೊಂದಲೇರು ಪೊರ್ಲಗಂಟದ ಇಲ್ಲೇನು ಕಟ್ಟದು ಕೊರೊಂದಲೇರು ಬಲೆ ತಿಳಿಪಾಲಿಗೆ ಮುಖ್ಯ ಪ್ರಾಯೋಜಕರಾದ ನಮ್ಮೊಟ್ಟಿಗೂ ಸಾಕಾರ ಕೊರೊಂದಲೇರು ನಮ್ಮ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪಂಪಿಂಚಿತ್ತಿನ ಪುಗಾರ್ತದ ಆಸ್ಪತ್ರೆ ಅಂಚನೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ನಮ್ಮ ಕುಡ್ಲದ ನಡುಪೇಟೆಡು ಪುಂಚಿತ್ತಿನ ಶಕ್ತಿನ ಗರುಡುಂಡು ಐತ ಒಟ್ಟುಗೂ ಒತ್ತು ಸಹಕಾರ ಕೊರೊಂದಲೇರು JPS ಇನ್ಫ್ರಾ ಡೆವಲಪರ್ಸ್ ಅಂಚನೆ ಶಶಿ ಸೋಪ್ ಬಕ್ಕ BA ಪ್ಲೈವುಡ್ ತುಂಬೆ ಮಕ್ಕಳಿಗೆ ಮಾತ್ರೆಗಳು ಸ್ವಲ್ಪ ಸಂದದ ಇನಿತ್ತ ಈ ಎಗ್ಗೆಡೆ ಈ ಸಂಚಿಟ್ನಿಕಲ ದುಂಬದಿ ಕಡೆ ತನ್ಕುಲ ಕುಸಲ್ದ ಚಾತುರ್ಪನ ಮೆರಪಾರ ಬರೊಂದುಲೇರು ಉಡುಪಿದ ಸ್ಮೈಲ್ ಕಲಾವಿದರು ಅಕುಲು ಇಂಚಿನ ಮಲ್ತೊಂದುಲೇರು ಪಂಡ ಏನು ಪ್ರತಿ ಸಂಚಿಡ್ ಪನ್ನೊಂದು ಸುಮಾರು ಜನ ಬಿಲ್ಡರ್ಸ್ ನಕಲು ಡೆವಲಪರ್ಸ್ ನಕಲು ನಂಗೆ ಈ ಒಂಜಿ ಲೇಸರ್ ಸಹಕಾರ ಕೊರೊಂದುಲೇರು ಅಂಡ ಅಕಲನೆ ಆಯ್ನ ಮಂಡೆ ಬೆಚ್ಚಲೊಪ್ಪುಂಡು ಆತ ಮಲ್ಲ ಬರ್ಚಿ ಒಂಜಿ ಎಲ್ಲಿಯ ಮಟ್ಟದ ಕಟ್ಟನ ಗುತ್ತಿಗೆಂದ ತನ್ನ ವಯಸ್ಸನ್ನೇ ಆಗ್ ಬೆತೆ ಬೆತೆನ ಮುಂದ ಮಂಡೆ ಬೆಚ್ಚಲುಂಡು ಒಂಜಿ ಕಟ್ಟೋಣ ಗುತ್ತಿಗೆದನ ಮಂಡೆ ಬೆಚ್ಚದ ನಡುಟ್ಲ ಕುಸಲೆಂಚ ಬರ್ಪೋಡು ಪಂಪಿನ ತೂಕ ಸ್ಮೈಲ್ ಉಡುಪಿದ ಕಲೆಡ್ದು ಎದುಕೊನ್ಗ ಮಲ್ಲ ಟಾಟಿದ ಒಟ್ಟು. ಇಂದು ಉಡುಪಿಯಲ್ಲಿ ಕೇನ್ ಪ್ರಾಪರ್ಟೀಸ್ನವರ ಬಹುಮಹಡಿ ಕಟ್ಟಡದ ಶಂಕುಸ್ಥಾಪನೆ ಶ್ರೀ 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 ಪೇಜಾವರ ಸ್ವಾಮಿಗಳಿಂದ ಹತ್ತು ಮೊಗಲ್ನ ಮುರಣಿ ನಗರೇಶನಾಯಿನ ನಿಲಯದ ಬೇಲೆ ಯಾನೆ ಮಲ್ತೀನಿ ಇಂದು ಬೇಲೆ ದಾನೆ ಎಂಕ ತಿಕ್ಕುತ್ತಿ ತಿಕ್ಕು ನಾಡ್ಲ ಒಡೆಗ್ ಬೇಲೆ ಇಂಚಿನ ಬೇಲೆ ದೈಕ್ಲೇನ್ ಪಾಸ್ ಒಂದು ಎಂಕ್ ಬೇಲೆ ತಿಕ್ಕುನ ಒಡೆಗ್ ಎನ್ನ ಬೇಲೆ ಟೈಮ್ ಟು ಟೈಮ್ ಆವಡಿನ ಪಂಡದು ಆ ಮೇಸ್ತ್ರಿನ್ಲ ಇಂಜಿನಿಯರ್ಲ ಎನ್ನ ಇಲ್ಲಡೆ ಕುಲ್ಪದು ನುಪ್ಪು ಪಾಡೊಂದುಲ್ಲೆ ದಾದ ಪ್ರಯೋಜನ ಉಂಟು ಯಾನ ಬೊಲ್ಪುಗುಲಾಕದು ಸೈಟು ಪೋದ್ಬತ್ತು ಪೇಪರ್ ಓದು ತಾಂಡು ಐಕಲ್ ನರಲ್ಲ ಹಾಕದು ಜ ಐಕುಲು ಉಲಾಯ್ಡು ಜೈ ದಿನ ಹತ್ತು ಸೈ ದಿನ ಬಂಡು ಒಂಜೆಲ್ಲ ಗೊತ್ತಾಗ್ಬಿಟ್ಟೆ ಇಂಚು ಇಂಚೆನೆ ಮಾಲ್ತಿನಿಂದಾಂಡ ಎಲ್ಲಂಜಿ BA ಪ್ಲೈವುಡ್ ತಗೊಳೊಂಜಿ ಇಲ್ಲು ಕಟ್ಟೊಂದುಲ್ಲೇರಿಗೆ ಐತ ಕಾಂಟ್ರಾಕ್ಟ್ಲ ಏನಗೈಡ್ ತತ್ತು ಹೋಪುನು ಕೃಷ್ಣ ಏ ಮೇಸ್ತ್ರಿ ಕೃಷ್ಣ ಪಿದೈ ಬಲಂಬೆ ಏಕಾಂಗಿಯಾದ ಅಂತಪುರಡು ವಿಶ್ರಾಂತಿ ಮಲ್ತೊಂದು ಪುನಃ ಪರ್ತುಡು ಏರಾವರಿ ನಟ್ಟುನಾಯ ಪಿದೈಡು ಬತ್ತು ಲೆತ್ತಿ ಲೆಕ್ಕಾಡು ದಾದ ಆಶ್ಚರ್ಯ ರಾಜ ದರ್ಬಾರು ಬತ್ತದು ಉದುದು ತುವೊಂದುಲ್ಲ ಏರ್ಲ ತೋಜರತ್ತ ಓಲುಲ ನಟ್ಟುನಾಯ ಓಲುಲ ಎದುರು ಬಲ ಮೂಜಿ ಕಾಸ್ತಾಯ ಮೂಲುಲ್ಲೆ ಉಂದಿಯೇರು ಎನ್ನ ಸೇನಾಧಿಪತಿಯಾಯಿನ ಜಯವರ್ಧನ ಎತ್ತಂಬೆ ನೀನು ಅಮ್ಮೆ ವಿಷ್ಣುವರ್ಧನೆ ದಾದಂಬೆ ಮುಂಡೊಗೊಂಜಿ ಈತು ಮಲ್ಲ ನಾಮ ಪಾಡೊಂದು ಮೋನೆಡೊಂಜಿ ಈತು ಮಲ್ಲ ಮೀಸದಿ ನೆಡ್ಬಕ್ಕ ಮಲ್ಲ ರಕ್ಕಸೆನ್ನೆನ್ನದನಿ ಅಂದಿಯೇ ಯಾನು ವರಿ ಯಕ್ಷಗಾನದ ಅಭಿಮಾನಿ ಯಾನ ಮೀಸದಿ ಒಂದು ತಿರುಗುವೆ ಹತ್ರ ಮಂಡಡಿ ಕಿರೀಟದಿ ಒಂದು ತಿರುಗುವೆ ಅವುಪುರ ಇರೇ ಒಡ್ಚಿ ಯಾನ್ ಏರಿ ಯಕ್ಷಗಾನದ ಮೇನ್ ವಿಲನ್ ವಿದ್ಯಾಧರ ಜಳವಳ್ಳಿನ ಅಭಿಮಾನಿಯಾನ್ ಏರು ವಿದ್ಯಾಧರ ಜಳವಳ್ಳಿ ಸೈಟ್ ಪೋತಿನಾಯ ಅಲ್ಲಿ ಸೈಟ್ ಜಲ್ಲಿ ಬೈದು ಈದಾದ ಸೈಪ್ನು ಬೆ ಮೂಲು ಇಂದಂಬೆ ಒಂಜಿ ನಿಮಿಷ ಮೂಲು ಉತ್ತಿಯೇಡೊಂಡತ್ತ ಜಲ್ಲಿಡ್ ಹಾಕದ ಕೆರ್ಪನಿ ನಾನು ನಡಪಿಯ ಮುಲ್ತುಟ್ಟು ಉಂಟು ಆಯ್ ಒಲ್ಲಿ ಏರಿ ದುಂಬುದ ಬಿಡಿದಿ ನಮಗೇನ ಕೆಪ್ತಂಡೆ ಕುಲ್ಲ ಅಧಿಕ ಪ್ರಸಂಗ ಬಾತಿರೆಡೆ ಇಂಜಿನಿಯರ್ ಒಲ್ಲಿ ಏರು ಇಂಜಿನಿಯರ್ ಆಯೆ ಕೋಡೆ ಶಾಂತ ಮಾರಿಪೋದು ಮೂಕು ಮುಟ್ಟ ಪರ್ದು ಜೌದಿನೆಯೇ ಇತ್ತೆ ಯಾನು ಮೀದ ಪಿದಯ ಬಂದಾಗ ಕೂಲಿ ದೆಕ್ಕೊಂಡು ಪೋಂದುಲ್ಲಿ ಆಯ ಕೂಲಿ ದೆಕ್ಕುನ ಅತ್ತು ಬ್ರಷ್ ಕೂಲಿನ ತರೆಪು ನಾನು ಹೆಂಗ್ ಗೊತ್ತಾಪುಜ ಲೆಪ್ಲೆ ಇರ ಎಂಕ್ ನರ್ರೆ ತೀರುಂಡು ಆಯ ಲೆಪ್ಲೆ ಆಗ ನರ್ಲೆ ನೆಲ್ಸನ್ ಏ ನೆಲ್ಸನ್ ಪಿದೈ ಬಲಂಬೆ
ಎಂಚ ದಾದಂಬೆ ಯಾನ ನಿಕ್ಕು ಸಂಬಳ ಕೊರ್ಪನ ಧನಿಂಬೆ ಮಂಗ ಈರು ಧನಿಯಾಂಡ ಯಾನೇರು ಅಂಜನೇಯ ಬಲ ಭೀಮ ಹಸ್ತವರ ಅಮೃತ ಬಲ ಧಾಮ ಹನುಮಂತ ಏನಂಬೆ ನಿನ್ನ ಪರ್ಯಾಯದ ಟ್ಯಾಬ್ಲೋ ನಾವು ಏನ ಹನುಮಂತೆ ಸಂಜೀವಿನಿ ಪರ್ವತ ಪತಂ ಬೋಪಿನ ನಾರಕ್ಕದೆ ಯಾನ್ ಮೇನ್ ಇಂಜಿನಿಯರ್ ಯಾನ್ ಕಟ್ಟು ಮಂಕ್ಲೆ ಕಟ್ಟಡು ಗಿರ್ಪು ಮಂಕ್ಲೆ ಗಿರ್ಪಡು ಎಂಕು ಲಾಸ್ ಆಪುಜಯ ಗಡಿ ಗಡಿ ಕಟ್ಟಿರೆ ಗಡಿ ಗಡಿ ಗಿರ್ಪಿರೆ ಅವತನಿ ಕಾಮನ್ ಅನಯ ಲಿಂಗ ಲಿಂಗ ಚೇಂಜ್ ಮಲ್ದೆ ದಾದ ಪುಲ್ಲಿಂಗನು ಗೆತ್ತದು ಶ್ರೀಲಿಂಗ ಮಲ್ದಾನ ನಂಬೆ ಗಡಿ ಗಡಿ ಲಿಂಗಗೂ ಬಾಯಿ ಪ್ಯಾಡ್ಯಾಡ ನಿನ್ನ ಲಿಂಗನ್ ಗೆತ್ತು ನಪುಂಸಕ ಲಿಂಗ ಮಲ್ತು ಬಾಡ ಜಾಗ್ರತೆ ನಾನು ಹೊರಗೆ ಸುದ್ದಿ ಬರ್ಪುಜನ್ ಒಕ್ಕ ಇಚ್ಚಿನಂಬೆ ದಾದ ಚೇಂಜ್ ಮಂದಿನ ದಾದ ಒಂದು ಲಿಂಗ ದಾಲಜಿ ದಾಲಜಿ ಅವು ಪುಟ್ಟು ಮಿಸ್ಟಿಕ್ ಅಣ್ಣ ಈ ಪ್ಲಾನ್ ಚೇಂಜ್ ಮಲ್ಪೋಡು ದುಂಬು ಸುರೂಟ್ ಬೋದು ಪ್ಯಾಂಟ್ ಚೇಂಜ್ ಮಲ್ತವಲ್ಲ ಗೊತ್ತುಂಡು ಬೇ ಹೆಂಗ್ ಗೊತ್ತುಂಡು ಒಂದು ಲಿಂಗ ಇನ್ನಂಬೆ ಒಂಜೆ ಲಿಂಗ ಅನ್ನೆ ಬನ್ ಈಜಿನ ಲಿಂಗ ರಾಜ್ ಬನ್ ಈ ಲಿಂಗ ಲಿಂಗ ಬಂಡದ ಐತ ಅರ್ಥ ಒಡೆಡಿ ಎತ್ತು ನನ್ನ ಒಂದು ಲಿಂಗಣ್ಣ ಒಂದು ಹೆಂಗಲ್ಲ ತೀರ್ಥ ಮಾಲಿಗೆದ ತಂಡಸನು ಮಿತ್ತ ಮಾಲಿಗೆಡ್ದೀಂಡ ಎಂಚ ಆಯೆ ಪಣ್ಣಗ ದಾನಿ ತಂಡ ಸುಡು ಕುದೋಂದು ಪೊಯ್ಯ ಸಾರ್ವೆ ಅಂದಾನೆ ನಾನು ಅವೇನ್ ಕೂಡ ಆಕ್ಟ್ ಮಲ್ತು ಬನ್ನೋಡ ತಂಡಸ್ತೇನು ಅತ್ತುಂಬೆ ತೀರ್ಥ ಮಾಲಿಗೆ ತಗಲ್ ತಂಡಸು ಬತ್ತಿನ ಒಡಿ ಬೋಪುನಿಯ ಆಗಲ್ ಮಿತ್ತ ಮಾಲಿಗೆ ಪೋಡು ಮಿತ್ತು ಪೋನಾಗ ಅಗಲ್ನ ಕಂಟ್ರೋಲ್ ತತ್ತುಕೊಂಡ ಕಂಟ್ರೋಲ್ ತತ್ತುಕೊಂಡ ಇವೇನ ಕೈಟ್ ಉಂಡತ ಅವೇನ್ ಇಂಚ ಪತ್ತೊಂದು ಬಿರೋಡೆ ಪೋಪಿ ಇಂಚ ಹೇ ರಕ್ಕದಿ ఆయన జన్మ తులే ఆయన జన్ తులే ఆయన కరెక్ట్ తులే ఆయన తూనగా విజయ బ్యాంక్ ದ ಸಿಂಬಲ್ ತುಲೆ ಕಾಪುಜ ಅಲ್ಲ ಇತ್ತೆ ತೂನಗ ಶರ್ಟ್ ನು ಹ್ಯಾಂಗ್ ತಿಕ್ಕಾದ್ದು ಸೋಕೇಸ್ ಹಿಡ್ದಿತ್ತು ಲೆಕ್ಕದೊಜ್ಜ ಎಂಚಿನ ನರಕದ ಮನ್ಸೆ ಮಾರೆ ಯಾನಕ್ಕೇನು ಇರಡ ಪರ ಇಲ್ಲಾಗ ಫೈಂಟ್ ಮಲ್ಪುಂಡಲ್ಲ ಇಂಜಿನಿಯರ್ ಬೋಡ ಆಯ ನಾವು ಮೂಲನೆ ಸಾವಿರ ನಗಲಿಲ್ಲ ಫೈಂಟ್ ಮಲ್ಪರೆತ್ತನತ ಅವಲ್ಲ ಮಿತ್ತ ಸ್ಲ್ಯಾಬ್ದ ಮಿತ್ತು ಬೋದು ಇಂಚ ಉಂದೋಂದೆ ಬೋಲ್ಚಿದ ಲೆಕ್ಕ ಆ ಇಲ್ಲದ ಪೊಂಜೋನ ಬಾಲದ ಪುದರ ಶಾದಿಯ ಬನ್ ಆ ಪೊಂಜು ಬಾಲ ಜಾಲ್ಡು ಗೊಬ್ಬೊಂದು ತಂದು ಲೆತ್ತನು ಶಾದಿಯ ಬನ್ ಉಂಬೆ ಆತು ಬಕ್ಕಲ ತೀರ್ಥ ಜತ್ತದು ಅಟ್ಟಿಲ್ದರ ಉಂದ ಕಂಡಿಡುಂತೋ ನಿಲ್ಕ ಅದಕ್ಕೇನೊಂದುಲ್ಲಿ ದಾದಗೆ ಓಲ್ದಿಯರ್ ದಾದ ದೀತಿನಿ ಆ ಪೊಂಜವು ಶಾದಿಯ ಬಂದು ಲೇವುದಿನಿ ಇಮ್ಯಾಗ ಚಾದಿಯ ಅಂದು ಬನ್ಲೆಕ್ಕ ಆ ನಮ್ಮನ್ನ ತಿನ್ಪಿನ ಕ್ಲಾರಂಟ್ವಿ ಅಯ್ಯನ ಬುಡಿ ಲಿಂಗಣ್ಣ ಪ್ಲಾನ್ ಉಂಟ ನಿನ್ನ ಪ್ಲಾನ್ ಪೂರ ಯಾನ್ ಕ್ಯಾನ್ಸಲ್ ಮಾಡ್ದೆ ಸುರೂಕಿ ಮಲ್ದಿನ ಪ್ಲಾನ್ ಫಿನಿಶ್ ಮಾಡ್ತು ಮರ್ಯಾದೆ ನಡಪ್ಲ ಮುಳ್ತು ಯಾವ ಆ ಜನ ಬೆಚ್ಚಡುಂಡು ಬಾರಿ ಬೆಚ್ಚಡುಂಡು ಜನ ಮಲ್ಲಜ್ಜಿ ಎಲ್ಲೆ ತೂಕ ಲಿಂಗ ದಾದಂಬೆ ಯಾ ಸೈಟ್ ಬೋಪ ಎಂಚ ಸೈತ್ ಬಾಪ ಯಾ ಸೈಟ್ಗೆ ಬೋದು ಬರ್ಪೆ ಬನ್ನಿ ಆ ತೀರೆಗ್ಲ ಮಂಡ್ಯಂಡಿ ಅಂಚೆ ತಿರಗಲೆ ಪುರ ಇಂಜಿನಿಯರಿಂಗ್ ದಿಂಡ ಇರಗೆ ಏನಾಪುಂಡು ಆಪುಡ ಲಿಂಗಣ್ಣ ಯಾನ್ ಒಂಜಿ ಬನ್ಪೆ ಒಂಜಿ ಬಿಲ್ಡಿಂಗ್ ದ ಫುಲ್ ಜವಾಬ್ದಾರಿ ಎಂಕು ಕೊರ್ಲಿ ಇರೇನು ಯಾನ್ ಒಂಜಿ ತಾಜಿ ಕೊಣತ್ತಜಿ ಯಾನ್ ಪಣ್ಲಕ್ಕೆಲ್ಲ ಇರು ಈ ಒಂಜಿ ಜವಾಬ್ದಾರಿ ಕೊರ್ಲಿ ಯಾನ್ ತಾಜಿ ಬಾರ್ಜಿರ ಎನ್ನ ಪುದಾರ್ ಯಾವ ಆಯ್ ಮರ್ಲಕ್ಕ ನಲ್ತೇಡ್ಲ ಅಯನಾಡ ಒಂಚೂರು ನಂಬ್ಯಾನು ನಿನ್ನ ಮಿತ್ತೆ ಎಂಕ ನಂಬಿಕೆ ಜಿಂಬೆ ಪೋ ಸೈಟ್ ಪೋ ನಂಜಿಡು ಸೈಪಿ ಓಯ್ ಏನ ಏರ ಕಾರ್ ಬತ್ತೇರ್ ಯಾರು ಬತ್ತೇರ್ ಏರಿಯಾ ಏರ್ಗು ಕಾರ್ ಬತ್ತೇರ್ ಶಶಿ ವದನೆ ನಿನ್ನ ಬೆಸರೆ ದಾದಂಬೆ ಯಕ್ಷಗಾನ ಇನ್ನ ಯಕ್ಷಗಾನದ ಟೆಂಟುದು ಗೊರ್ಪೆ ಮೂಲಿತ್ತೆ ಎಂಚಿನ ಏರೊಂದು ಪೀಸ್ ಯಾರು ಬಾರಿ ಹುಷಾರಲ್ಲ ರೀ ಎಂಕಲ ನೀರ್ವೇರೆ ಏನೋ ಸೈಟ್ ಕಡಪುಡ್ದು ಇರ್ನ ಮೂಲ ಸಟ್ಟಿಂಗ ಇರ್ನ ಹೈಟೆಕ್ ವ್ಯವಹಾರ ನಡ್ತುಂಡು ನನ್ನ ಮೂಲ ಮೂಸೆಲ ದಾದಂಬೆ ಹಿಜ್ವಲೆ ಪತ ನೀನೇನು ಆರ್ ಹೀರ್ ಶ್ರೀ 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 ಕಳಂಕೇಶ್ವರಿ ಅಂಚಣ್ಣ ಅರ್ನ ಅಮ್ಮೆರು ಮುಗುಡೇಶ್ವರಿನ ದಯಗೆ ಮುಗುಡು ಇತ್ತಿನಲ್ಪನೆ ಕಲಂಕ ಲಕ್ಕುನತ ಪಾತೆರೆಡೆ ಕೆಪ್ತಂಡೆ ಕುಲ್ಲವೇನ್ ಇನ್ನಂಬೆ
ನನ್ನ ಎನ್ನ ದಾದ ಬೇಲೆ ಎತ್ತನ್ಲ ಮೆರ್ನ ಮುಖಾಂತರನೆ ಎಂಕ್ ಮೇಸ್ತ್ರಿ ಎಲ್ಲ ಬಡ್ಚಿ ಇಂಜಿನಿಯರ್ ಎಲ್ಲ ಬಡ್ಚಿ ನನ್ನ ದಾದ ಎತ್ತನ್ಲ ಆರೆ ಸ್ವಾಮಿಲೆ ಬರೋಡು ಬಲ್ಲಿ ಜೋಕರ್ ಕೆತ್ತಂಡೆ ಕುಲ್ಲ ಪಾತಿರೀಡ ಭಕ್ತ ಪಲ್ಲೆ ಸ್ವಾಮಿ ಎಂಚುಂಡು ಪಜ್ಜಿ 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 ಅದು ಬಚ್ಚಿರ ಬರಲು ಅಂಟುಂಡು ಇಂದೇ ಒಂಚೂರು ಸುಣ್ಣಲ ಪುಲ್ಲ ಎತ್ತಿನ ಕೊರ್ರೆ ಬಲ್ಲೆ ತಿಂತ ಹುಂತಿಯಲ್ಲು ಕೆತ್ತಂಡೆ ಕುಲ್ಲವೆ ಅರೆ ನೇನು 200 ರೂಪಾಯಿ ಕಾಂಟ್ರಾಕ್ಟ್ ಕೊಡ್ದು ಲೆಪ್ಪಡದಿ ನಿನ್ನ ಪೂ ಬಚ್ಚಿರೆ ಪೋರ್ದಿನ್ರೆ ಅತ್ತು ಗಂಟೆಗೆ 200 ರೂಪಾಯಿ ಕೊಡ್ತು ಲೆಪ್ಪಾರ ಹೌದನ್ JCB ಅವು JCP ಲವ್ ದಾದಲ್ಲ ಅವು ನಿಕ್ಕಾಗತ್ತೆ ಗೊತ್ತಾಡತ್ತ ಸ್ವಾಮಿಲೆ ಬಚ್ಚಿರೆ ಮಧ್ಯಮ ಬೂರ್ದುಂಡು ದಾಯಗದ ಕಿಯರ್ ಬಂಡು ಗೊತ್ತಾಜಿ ಸ್ವಾಮಿಲೆ ಇತ್ತಿನೇನು ಇತ್ತಿಲಕ ಬನ್ಪಿನ ಈ ಕಳಂಕೇಶ್ವರನ ಸ್ಪೆಷಾಲಿಟಿ ಭಕ್ತ ನಿಕ್ಕು ಮೂಲು ಸಮಸ್ಯೆ ಉಂಡು ಹೋಯ್ತ ನರತನ ಪಾತಿರಿಯರ ಜಾಗೃತೆ ಗಂಟೆಗೆ 200 ನಡತೊಂದುಂಡು ಮೂಲು ಆಡು ಮೂಲು ಕುಲೆತ ಸಮಸ್ಯೆ ಉಂಡು ಬತ್ತಿ ಕೂಡ್ಲೆ ತೂಂದುಲ್ಲ ಕೆಲವು ಕುಲೆಕಲು ಮಸಲೊಂದುಲ್ಲ ಗ್ಯಾರಂಟಿ ಕುಲೆತ ಸಮಸ್ಯೆ ಉಂಡೆಂಗ್ ಗೊತ್ತುಂಡು ಒಂಜಿ ಕುಲೆ ನಿತ್ಯ ಕಡಪುಡ್ ನೇತಿ ಬೊಕ್ಕೊಂಜಿ ಕುಲೆ ನೆಲೆದಂತೆ ಮೂಲೆ ತಿರ್ಗೋದು ಹುಂತಿಯಲ್ಲೇ ನರಕದೆ ಅಲ್ಲಂಡ ಪನ್ಲೆ ಸ್ವಾಮಿಲೆ ಭಕ್ತ ಹಾ. ಏನೋ ಇಡಗದಾಯ ಬರಿ ಮಲ್ತ ಇರ್ನ ಒಂಜಿ ತರೆನು ಪೂಜಿದು ಬಾಬ್ ಗಟ್ಟ ಮಲ್ಪಗನ್ ಪಾತಿರಿಯರ ದರ್ಪಂಬೆ ಗಂಟೆಗೆ 200 ನಡತೊಂದುಂಡು ಮೇ ಮೂಲು ಆಂಡ್ ತರ ಗಟ್ಲೆ ಕುದೊಂದು ಸ್ವಾಮಿಲೆ ಇಂಚಪ್ಪ ಯಾನು ಮಸ್ತ್ ಸೋಲುಡುಲ್ಲೆ ಸ್ವಾಮಿಲೆ ನಿಕ್ಕು ಕರೆಕ್ಟ್ ಕರೆಕ್ಟ್ ಸೋಲ್ಡ್ ಉಳ್ಳರು ಆರು ವಿಜಯ್ ಮಲ್ಯರ್ನ ಪಿ ಆದಿತ್ತೇರು ವಿಜಯ ಮಲ್ಯರ್ ಮಲ್ಯರೆಗ್ಲ ಯಾನಾನಿ ಭವಿಷ್ಯ ಬಂದಿತ್ತೆ ಮಲ್ಯರೆಗ ಆನಿ ಪಂಡೆ ಮಲ್ಯರೆ ಇರೆಗ ಕರ್ಬ ಪತ್ತುಜಿ ಇಂದ ಪಂಡೆ ಆಂಡಾರ್ ಎಂಕ್ ಪಂಡೆರು ಯಾನ ಬೋರ್ವೆಲ್ದ ನೀರು ಬರ್ತಿನಾಯೆ ಎಂಕ್ ಕರ್ಬ ಪತ್ತುಂಡು ಬಂಡೆರು ಕೇನಂದೆ ಪತ್ತಂದೆ ವಿಮಾನ ಪಾಡ್ಯರು ಅರ್ನ ಪರಿಸ್ಥಿತಿ ಆತೆ ಹತ್ತು ರಾಯಲ್ ಸ್ಟ್ಯಾಗ್ ಟೀಮ್ ಕಟ್ಟಿಯರು ಆಂಡ ಐತ ಪರಿಸ್ಥಿತಿ ಏನಂಬೆ ಮಕ್ಕರ್ ಮನ್ಪುನ ಕೆತ್ತಂಡೆ ಗುಲ್ಲವೆ ಅವು ರಾಯಲ್ ಸ್ಟ್ಯಾಗ್ ಹತ್ತುಂಬೆ ರಾಯಲ್ ಚಾಲೆಂಜರ್ಸ್ ಆಂಡ್ ಆಂಡ್ ಹತ್ತುಂಬೆ ಎಂಕ್ ಕ್ರಿಕೆಟ್ ಮನಿ ಕುಡ್ಲೆ ನೆನೆ ಪಾಂಡು ಮಾರ ದಾದ ಗೊತ್ತುಂಡ ಎಲ್ಲಂಜಿ ಬರ್ಪುನ ಮ್ಯಾಚಿಗ್ ಬೆಟ್ ಬಾಡಗೆಂದುಲ್ಲೆ ಒಯ್ಕ್ ಬಾಡೋಲಿ ಈರು ಕ್ರಿಕೆಟ್ ಬೆಟ್ ಬಾಡೋಣ ಇಂಡಿಯಾ ಟೀಮ್ಗೆ ಬಡ್ಲಿ ಗ್ಯಾರಂಟಿ ಇಂಡಿಯಾ ಟೀಮ್ ವಿನ್ ಮಲ್ಪರೆ 11 ಜನ ಬಡ್ಚಿ ಆಯ ಒರಿ ಮಗೆ ಯಾವ ಈರ್ ವೀರಪ್ಪ ಮೊಯ್ಲಿ ಸೈತ್ ಬೋತಿನ ಯಾವ ವೀರಪ್ಪ ಮೊಯ್ಲಿ ಹತ್ತುಂಬೆ ವಿರಾಟ್ ಕೊಹ್ಲಿ ಮಾರ ಆಡು ಮಾರ ನನ್ನ 10 ಮೈಲ್ ಬಂಡ ನಿಜ ಲೀವ್ ಉಂಡತ್ತ ಪಾಡ್ ಪಾತಿರೆಡೆ ಜಾಗ್ರತೆ ಅಲ್ಲ ಆರು ATM ಕಾಸು ಡ್ರಾ ಮಾಡ್ತೀರಿ ದುಷ್ಟ ನಡುಕು ಬಾಯಿ ಬಾಡೊಡ್ಸಿ ಒಂಜೊಂಜೆ ಕುಲೆಕ್ಲಿನ ಮಾರ್ಕ್ ಮಲ್ತು ಪಾತಾಳ ಕಡಪುಡೊಂದುಲ್ಲೆ ಆರು ಉಗ್ಗೆಲ್ ತೋಡಿರ್ತೀರು ನೀರುಂಡತ್ತು ವರೆಗೆ ಪಾತಿರೆಡು ತುಂಬೆ ಗಂಟೆಗೆ 200 ನಡತೊಂದುಂಡು ಮೂಲು ಆಂಡ್ ಇರುವರಪ್ಪ ಒಟ್ಟಾದ ಗರ್ಭಲೆ ಸ್ವಾಮಿಲೆ ಭಕ್ತ ನಿನ್ನ ಸಮಸ್ಯೆ ಇಂಕ ಸಾಧಾರಣ ಮಟ್ಟಿಗೆ ಅಂದಾಜ ಒಂದುಂಡು ಮುಂದೆ ಆಜು ತಿಂಗಳು ಪಿರೋವು ನಿನ್ನ ಮಂಡೆ ಗೊಂಜಿ ಹೊಲ ಬ್ಲಾಕ್ ಬೂರ್ದುಂಡ ಆಜಿ ತಿಂಗೋಲ್ ಪಿರೌಡ್ ಗೋಚಾರಗ ಬರೊಂದುಂಡ ಅಂದನೆ ಕೃಷ್ಣ ಅಂದು ಬೂರ್ದಿ ಅಂದು ಕರೆಕ್ಟ್ ಅದ ಅಂದು ಸ್ವಾಮಿಲೆ ಯಾನೇ ಪಾಡ್ದಿ ನಾವು ಆತೆ ಅತ್ತು ಮೂಜಿ ತಿಂಗಳು ಪಿರೋವು ನಿನ್ನ ಮಂಡೆ ಗೊಂಜಿ ಕರ್ಬದ ರೋಡ್ ಬೂರ್ದುಂಡ ಅಂದು ಮೂಜಿ ತಿಂಗೋಲ್ ಪಿರೌಡ್ ಬೂರ್ದಿನ ಅವ್ಯಾನತ್ ದಾದನ ಪಂಡನೆ ಬೂರ್ದಿ ಲೆಕ್ಕ ಹಿಂಗ್ ನೆನಪುಣ್ಣು ಮಾರೆ ಆ ರಾಡ್ ಬೂರ್ದಿ ನೇಟ ನಿಕ್ಕು ಸೋಲು ಪತ್ತದುಂಡು ಅವೇ ರಾಡ್ ಪಿರ ಹಾಕಂಡ ಸೋಲು ಬುಡುವ ಪಾತೆರಡು ತುಂಬೆ ದಪ್ಪನಿಕ್ ಗಂಟೆಗೆ 200 ನಡತೊಂದುಂಡು ಬೆ ಮೂಲು ಕರ್ಪಾಲಿ ಸ್ವಾಮಿಲೆ ಬನ್ನಿ ದುಷ್ಟೆ ಇಮ್ಮೆ ಏರ್ ನಡುಕು ಬಾಯಿ ಪಡೊಂದುಲ್ಲಿ ಏರಿ ಪಾಪಿ ಉಂಬೆ ಎನ್ನ ಮೇಸ್ತ್ರಿ ಉಪದ್ರ ಕೊರ್ಪಿ ಭಕ್ತ ಇಮೇನು ಮಿತ್ತಿರ್ದು ತಿರ್ತು ಸರಿ ತೂನಗ ಎಂಕಿಮೆನ ಮೋನೆಡ್ದಾದನ ಒಂಜಿ ಅಂಶ ತೋಜೊಂದುಂಡು ದಾದ ಸ್ವಾಮಿಲೆ ಇಮೆನ ಮೋನೆಡ್ ಎಂಕ ಪುಳಿತಾಂಶ ತೋಜೊಂದುಂಡು ಅವು ಈ ಜಿಂಡ್ಲ ಉಂಡೆಯಾಗಿ ಕೇಂಡತ್ತ ಭಕ್ತ ಪನ್ಲೆ ಸ್ವಾಮಿಲೆ ನಿನ್ನ ಸಮಸ್ಯೆ ಪರಿಹಾರ ಅವರೇ ನಿನ್ನ ನಿತ್ಯ ಮೂಲ್ಯನ್ ಶುದ್ಧ ಮಲ್ಪೊಡು ಆವಡ್ ಸ್ವಾಮಿಲೆ ಕುಲ್ಲು ಮೂಲು ಇಜ್ಜಿಂಡಲ ಶುದ್ಧ ಮಲ್ಪೊಡೆ ಆಪುಣು ಈ ನಮೂನಿ ನೆಕ್ಕು ಕುಲ್ದಿ ಲೆಕ್ಕ ಕುಲ್ದರತೆ ಮೂಲು ಸಸಿ ಸೋಪು ಕೊಣ ಶುದ್ಧ ಮಲ್ಪೊಡ ಲೆಕ್ಕಲೇ ಈ ನೆಕ್ಕ ಕುಲ್ದಿ ನೀರು ಸಾವು ಮಾರೆ
ಭಕ್ತ ಪನ್ಲೆ ಸ್ವಾಮಿಲೆ ಪ್ರಸಾದ ದೆತ್ತೋನು. ಆಂಡತ್ತ ಟೀಬುಗು ಗಾಳಿ ತಿಂಜಿಂಡು ಕೊಡೋ ರಿಮೂ ತಿಕ್ಕಲೆ ವರ ಕುಲ್ಲು ಮಾರೆ ಮಣಿ ಪಂದೆ ಬೊಕ ಏನ ಮಾರ ಆಣಮುಣಿ ಆಜನ ಅತ್ತಿ ಈರೀನರಿಗೆ ಪ್ರಸಾದ ಕೊರ್ನ್ಯ ಅತ್ತು ಡ್ರಗ್ಸ್ ಕೊರ್ನ್ಯ ಆಣಮುಣಿ ಕುರ್ಕೋ ಒಂದು ಜನ ಏನ ಮೇಯ್ನ ಮೇಯ್ನ ಈ ನಡುಕು ಪಾತ್ರ ಬಲ್ಲಿ ಯಾನೇರು ಈಶ್ವರಲ ಯಾನೆ ಬ್ರಹ್ಮೆಲ ಯಾನೆ ಬೊಕ ಇರ್ನ ಅಮ್ಮೆ ಕೆತ್ತಂಡೆ ಕುಲ್ಲಾಂಬೆ ನಡುಟು ಪಾತೆರಿಯಡ ಆರ್ ಏರು ದೇವಮಾನವಿ ಆರು ದೇವಮಾನವೇ ಈರು ಆದಿಮಾನವೇ ಪಾತೆರಡ್ಚಿ ಮಾರೆ ಗಂಟೆಗೆ ಎಡ್ಮನೋದು ನಡತೊಂದುಂಟು ಆಣ ರಡ್ಡ ಆದಿಮಾನವೇರು ಬಲ್ಲು ನೇಲೆ ಮರ ಸ್ವಾಮಿಲೆ ಪನ್ನೀರ್ ಭಕ್ತ ನಿನ್ನ ಸಮಸ್ಯೆ ಪರಿಹಾರ ಅವಡು ಬಂದಾಂಡ ಮೂಲೊಂಜಿ ತಾಮ್ರದ ಹೋಮ ಅವಡು ಅವು ತಾಮ್ರದ ಹೋಮತ್ತು ತಾಮ್ರದ ಚೊಂಬು ಅವು ಬೋಡಾಪುಣಿ ಕಲಾಶ ಬರ ಬತ್ತಾರೆ ಬೋಡಾಪುಣ್ ಕೆತ್ತಂಡೆ ಕುಲ್ಲಾಂಬೆ ಹುಲ್ಲಿಯಲ್ಲ ಭಕ್ತ ಹೋಮಡು ನಾನಾ ವಿಧ ಉಂಡು ಆ ಮಂದಮತಿಗೆ ಅವು ಪುರ ಅಂದಾಜಾಪುಜಿ ತಾಮ್ರದ ಹೋಮ ಪಿತ್ತಳದ ಹೋಮ ಎಲ್ಮಿಂದ ಹೋಮ ಕರ್ಪದ ಹೋಮ ಇಂಚ ನಾನಾ ವಿಧಲುಂಡು ಈ ಹೋಮకు ಪೂರ ರೆಡಿ ಮಲ್ಪಲ ಯಾನಿತ್ತೆ ನಿಕ್ಕ ತಾತ್ಕಾಲಿಕ ಪರಿಹಾರ ಕೊರ್ಪೆ ಸುತ್ತಮುತ್ತ ಕುಲೆಕುಲೆ ಏತು ಪುರ ಉಂಡು ಯಾನ್ ಲೆಕ್ಕ ಪಾಡುವೆ ಓಯ್ ಕಲಂಗ್ ಕಲಂಗ್ ಓ ಮೂಲಂತೆ ಒರಿದನು ಒರೆಸಲಿ ದಾದಯ್ಯ ಆರ್ ಸಾಲೆ ಬಾಲ ಜಪ್ಪುನತ ಕೆತ್ತಂಡೆ ಕುಲ್ಲೊಂಬೆ ಗಂಟೆಗೆ ಎಡ್ಮನೋದು ನಡತೊಂದುಂಡು ಮಾರೆ ವರಮಣಿ ಪಂದೆ ಕುಲ್ಲಮು ಗಂಟೆಗೆ ಎಡಮನುದು ಕೊರ್ತಾಳ ಉಲಾಯ್ಡ್ ಅಟ್ಟೋಡಂತ ಸಾಲೆ ಬಾಲೆ ನೌಲ ಜಪ್ಪಲೆ ದುಷ್ಟ ನಡುಕು ಬಾಯಿ ಪಾಡೋಡ್ಚಿ ಅವು ದಾದ ಮಾಡ್ತೀನಿ ನಾನು ಕುಲೆಕ್ಲೇನು ದಿಗ್ಬಂಧನ ಮಾಡ್ತೀನಿ ಭಕ್ತ ಈ ಹೋಮಗು ರೆಡಿ ಮಲ್ಪಲ ಯಾನ್ ಮುಲ್ತುರ್ದು ನಿರ್ಗಮನ ಆಪೆ ಆವಾಡು ಸ್ವಾಮಿಲೆ ಸ್ವಾಮಿಲೆ ಒಂಚೂರುಂತುಲೆ ಏನೇ ಏನ ಅರ್ನ ಪಾದದಡಿತ ಮಣ್ಣು ಪಾವನಂಬೆ ಓ ಅರ್ನ ಪಾದ ಆತು ಪಾವನ ಅಂಚಂಡ ಅರ್ನ ಕಾರಿನ ಕಾರ್ತಿಕಿಸೊಡ್ದಿವನ್ ಮಣಿಪಂದೆ ಕುಲ್ಲುಂಬೆ ಗಂಟೆಗೆ ಎಡ್ಮನೋದು ನಡತೊಂದುಂಡು ಕಾಲಿ 2 ಮಿನಿಟ್ ಬಾಕಿ ಈಜಿ ನಿನ್ನಡ ಕುಡಂಜಿ ಎಡ್ಮನೋದು ಯಾಡಾಪುಡು ವರ ಪೋವಡ್ ಮಾರ ಅಂಚಂಡ ಇರುವರಪ್ಪ ಬೋದು ಗರ್ಪರ ಶುರು ಲಿಂಗಣ್ಣ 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 ದಾದಂಬೆ 3 ದಿನ ಆಯ್ತು ಸ್ಲಾಬ್ ಬಾರ್ದು ಗುಜ್ಜಿನಿಯರ್ ತಪ್ಪೈನಿ ಅಯ್ಯೋ ದನಿಕಲ್ ತಪ್ಪೇರೆ ಬಂಡರ ಈಗ ತಪ್ಪ ಐಟೆಂಚಿನ ಆಡು ಯಾನ್ ಇಂಜಿನಿಯರ್ ಉಂದೇರಿ ಆಂಟಿ ಎಂಗಿತ್ತೆ ಗೊತ್ತಾಂಡು ಯಾನು ಸೈಟ್ಗೆ ಗಡಪುಡ್ತು ನಿಗಾಲ ಮೂಲು ಸಟ್ಟಿಂಗ್ ಅತ ದಾದಂಬೆ ಸರಿ ತೂಲ ಭಕ್ತ ಪನ್ಲೆ ಸ್ವಾಮಿ ಮುಂದೆ ಏರು ಉಂಬೆ ಎನ್ನ ಇಂಜಿನಿಯರ್ ಪುದರ್ ನೆಲ್ಸನ್ ಬಂಡದು ನೆಲ್ಸನ್ ಬಾರಿ ಸೋಕುದ ಪುದರ್ ಭಕ್ತ ಇಂಬೆಗೆ ನೆಲ್ಸನ್ ಬಂದು ಪುದರ್ ಎಂಚ ಬತ್ತನಂದು ಗೊತ್ತುಂಡ ಇಜ್ಜಿ ಸ್ವಾಮಿಲೆ ಇಮ್ಮೆ ಆಸ್ಪತ್ರೆ ಪುಟ್ಟನಗ ಇಂಚನೆ ತುಲ್ಲಾರೊಂದಿತ್ತಿ ತುಲ್ಲಾರ್ದು ನರ್ಸನ ಕೈತು ಜಾರ್ದು ನೆಲಕ್ ಬೂರಿ ನೆಲಕ್ ಬೂರ್ನಿಯ ಈ ಸಣ್ಣಗೆ ಇಮ್ಮೆ ನಮ್ಮೇರು ನೆಲ್ಸನ್ ಬಂದು ಪುದರ್ದು ಏರು ಅಯ್ಯೋ ಸ್ವಾಮಿಲೆ ಇಂಚ ಇತ್ತಿನವಿ ನಿತ್ತಿಲಕ್ಕನೆ ಬಂಡರು ಸ್ವಾಮಿಲೆ ಕರೆಕ್ಟ್ ಕರೆಕ್ಟ್ ಕರುಣಾಕರ ದಾದಮೆನೆಲ್ಲು ಕರೆಕ್ಟ್ ತಿಕ್ಕದು ಊರಿ ಅತ್ತ ಎಂಚ ಎನ್ನ ಜನ್ಮ ರಾಶಿ ಪಣ್ಪನ ನಿನ್ನ ಜೀವನ ರಹಸ್ಯನೇ ಅಮೂಲ್ ಬಿಡ್ಪವೆ ಕೇಳಿ ಉಂಬೆ ಸುರುಕು ಎಂಗಲ ಚರ್ಚಿದ ಸಾತು ಮಾರಿದಲ್ಲು ಕ್ಯಾಂಡು ಮಾರೋ ನಿತ್ತೆ ದಾರುಪಗೆ ಕಟ್ಟು ಗ್ಯಾ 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 ನಂದು ಆತೇನ ಒಂಜಿ ಮಾರಿ ಪೂಜೆ ಅವರೆಜ್ಜಿ ಅಲ್ಲಿ ಕೋರಿದ ಮಂಡಿ ಗುತ್ತು ಒಂದಿತ್ತೆ ಅವೆಡ್ದು ಬಕ್ಕೊಂಜಿ ಊರುಡೊಂಜಿ ಸ್ಟ್ರೈಕ್ ಅವರೆಜ್ಜಿ ಮಾರ ಬಾಟವ ಸೊಂಪು ಒಂದಿತ್ತೆ ಆತೇನ ಒಂಜಿ ಇಲೆಕ್ಷನ್ ಬರ್ರೆಗಿಜ್ಜಿ ಮಾತಾ ಪಕ್ಷದಗಳ ಕಾಸಿಗೆ ತಂದು ಆ ಮಾತೆರೆಗಳ ಮಂಗ್ಯ ಮಲ್ಪುನ ಆ ರಾಜಕೀಯ ತಗಲೆಗೆ ಟೊಪ್ಪಿದಿ ಒಂದಿತ್ತೆ ಈತ ಮಾತಾ ಅದು ಮೇಲೆ ಕಡೇತ ವಹಿವಾಟು ದಾದ ಗೊತ್ತುಂಡ ಎಂಕಲ ಊರ್ದ
ಬೀಡಿ ಕಟ್ಟುನಗಳ ಪಸಿನ ಬೀಜ ಫ್ಯಾಕ್ಟ್ರಿ ಪೋಪಿನಗಳ ಪಸಿನ ಮಾತ ಪೊಂಜೋನಗಡ ಕಾಸು ಗೆತ್ತೊಂದು ಡಬಲ್ ಮಲ್ತು ಕೊರ್ಪೆ ಬಂದು ಪೋತಿನ ಕರ್ಣಕರೇ ಇನ್ನು ಈ ಕಳಂಕೇಶ್ವರ ಆದ ಮೂಲ ಪ್ರತ್ಯಕ್ಷ ಆತೆ ಎಂಚ ಎನ್ನ ಜನ್ಮಾಶ ಮನ್ಪನ ಆಂದುಂಬೆ ಗಂಟೆಗೆ ಏಯ್ನಾ ಇತ್ತಿನೇನು ಇತ್ತಿ ಲೆಕ್ಕ ಪಂಪಿನೇ ನೆಲ್ಸನ್ನ ಜಾಯಮಾನ ಗಂಟೆಗೆ ಅರಮಾಡಿ ರೂಪಾಯಿ ಕೊಡ್ತೇನೆ ಸಾಯ್ತು ಗೊತ್ತೇ ನಿಗಲೆಗೆ ದರ್ಪೊಡಿಯ ಇಂಚಿನ ಗಲೆಗೆ ನಾಯಕ್ಕೆ ಕೈಟ್ ನಾಯಿಲ್ಕೆ ಬೇಲೆ ಉಂಡು ಅಂಚ ಇತ್ತುಂಡಲ ಬೇಲೆ ತಯಾರಿ ದೀಪವನ್ನ ಯೋಗ್ಯತೆ ಇಜ್ಜಿ ಎಂಕಲೆಗೆ ಕಾಂಡೆ ಹಿಡ್ದು ಬಾಯಿ ಮುಟ್ಟ ಬೆಂದುಂಡ 350 ರೂಪಾಯಿ ಕೊರನಿಗೂ ದುಂಬು ಬಿರ ತೋಪರ್ ಇಂಚಿತ್ತಿನ ಗಲೆಗೆ ಗಂಟೆಗೆ 200 ರೂಪಾಯಿ ಕೊರ್ಪರ್ ಅದೇ ಕೈಟ್ ಆತು ಬೇಲೆ ಇತ್ತುಂಡಲ ಮಾತೆಲ್ಲ ಯಾನೇ ತಿನ್ನೋಡು ಬಂದಿರೋ ಸೋರ್ತ ನಿಗಲೆಗೆ ಎದುರ್ದ ಕಂತ್ರಡ್ದೆ ಮಿತ್ತು ಬರ್ರೆ ಬಲ್ಲಿ ಬಂಪಿನಕ್ಕೆ ಇಂಚಿತ್ತಿನ ಗಲೆ ಪತ್ತವರು ಒಂಜಿ ನೆನಪದಿಲೆ ಯಾಪ ನಮ್ಮನ ಬೇಲದ ಮಿತ್ತು ನಂಗೆ ನಂಬಿಕೆ ಎಪ್ಪುಡ ಯಾಪ ನಮ್ಮ ವ್ಯವಹಾರ ಕರೆಕ್ಟ್ ಉಪ್ಪುಣ ನಮ್ಮ ಮನಸ್ಸು ನಮ್ಮ ನಾಲೈ ಎಡ್ಡೆ ಇತ್ತಂಡ ಬೇಲೆ ನಮನೆ ನಾಡೊಂದು ಬರ್ಪುಣಿಯೇ ಇಂಚಿತ್ತಿನಗಲೆ ಮನೆ ಪಾಡೊಂದುಜ್ಜಿ ಇಂಚಿತ್ತಿನಗಲು ಕಿಂಕೆನ ಬಿರಲು ಕೊರ್ದ ಕೈನ ತಿಂಗಿನಕ್ಕಲು ಎಕ್ಲೆಗಿನ ಗಂಟು ಮಾರೆ ಕುಟಜಾಯ ಹಾಕುನಿ ಕುಟ ಹಾಕುಣ ಇದ ಮುಟ್ಟ ಆಯ್ನೆಟ್ಟು ಪಂಚ್ ಕಡಿಮೆ ಎತ್ತಂಡ ಪಂಚ್ ಹೋಲ್ ಕಡಿಮೆ ಉಂಡು ಸೇರಾಡು What a comedy!